ಇಂದು ದಾದ ಬೀನ್ಸ್ಗೆ ಏತ್ ಬೀನ್ಸ್ದ ಬಿತ್ತುಂಡು ಬೀನ್ಸ್ ಅತ್ತು ಬಟ್ಟಾಣಿಂದು ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳ್ ಏಳ್ಮ ಒರ್ಂಬ ಪತ್ತು ಆ ಪತ್ತುದ ಎಂಕ್ ಧಾರಾಳ ಅರವತ್ತೆ ಬೀನ್ಸ್ ದಂದೆ ಎಂಚ ಪೂರ ಪ್ಯಾಕಿಂಗ್ ಉಂಡು ತುಲೆ 10 ಬೀನ್ಸ್ ಉಂಡು ನೆಟ್ಟು 10 ಬೀನ್ಸ್ ದೈ. ಓ ದೇವರೇ ಪರಮಾತ್ಮ ಅವಸ್ಥೆ ಪಂಡ ಅವಸ್ಥೆ ಎಂದು ಒಯ್ತ ಬಿತ್ತು ಪಂಡ ನಿಕ್ಲು ಹುಷಾರು ನಿಂಚಿನ ನಿನ್ ಕಣ್ಣುಲ ತೋಜುಜ ಅಂದು ಒಂದು ಕ್ಯಾಬೇಜಿಗೆ ಕ್ಯಾಬೇಜ್ ಅಂದೆ. ಓ ದೇವರೇ ಅಂದು ಕ್ಯಾಬೇಜಿಗೆ ಲೈಟ್ ಮಾಡೋಡ ಅಂದು ಬಿತ್ತು ಒಂಜಿ ನೂದು ನೂದೈತು ಮಿತ್ತುಂಡು ಮಾರ್ರೆ ಸೆ ಕಂದು ಇಂದೊಂಚಿನ ಮಸ್ಟರ್ಡ್ಗೆ ಅಂದು ಮಸ್ಟರ್ಡ್ ಇಂದು ಸಾಸಮಿದ ಬಿತ್ತು ಒಂಜೊಂಜ ಪಕ್ಕ ಪಕ್ಕ ಪಣ್ಣೊಂದು ಪೋಯಿ ಇಂದು ಬೊಕ್ಕ ಕಾಲಿಫ್ಲವರ್ದ ಬಿತ್ತು ಕಾಲಿಫ್ಲವರ್ ಜೋಳದ ನಾಲ್ ಬಿತ್ತು ಪಾಲಕ್ ಇಂಚಿನ ಪಾಕ್ ಚೋಯಿಗೆ ಪಾಕ್ ಚೋಯಿಂದೆ ಭಯಂಕರ ಒಂದೆಟ್ಟು ಬಿತ್ತೇಜ ಒಂದೆಟ್ಟು ಒಂಜಿ ಐನು ಬಿತ್ತುಂಡು ಎಂಕಿತೆ ನನ್ನ ಹಸ್ಬೆಂಡ್ ಪೆಟ್ಟು ಮಾಡುವೇರು ಅದು ಐನು ಬಿತ್ತು ನೆಟ್ಟು. ಹಾಂ ಅಂದು ಒಂದು ಕುಂಬಳಕಾಯಿ ಇಂದು ಕುಂಬಳಕಾಯಿ ಪಕ್ಕ ಪಕ್ಕ ತೂ ಒಂದು ಪೋಯಿನವ ಇಂದು ದಾದ ಗೊತ್ತಿದ್ದಿ ಕಾಲೆ ಕಾಲೆಗೆ ಇಂದು ಕಾಲೆ ಮುಕ್ಕ ಇಂದು ಟೊಮೆಟೊದ ನುವ್ವದ ಜೀವ ಬತ್ತನೆಂದ ಪುಣ್ಯ ಮಾರ್ರೆ ಚೆಕ್ ಇಂದು ದಾದ ಚಿಲ್ಲಿಗೆ ಮುಂಚಿದ ಬಿತ್ತು ಯಾನು ಪಾಡು ಪಾಡ್ದು ಸೋಲ್ತದೆ ಮುಳು ಇಂದೆಂಚಿನ ಟರ್ನ್ ಪುಲ್ಲು ಟರ್ನ್ ಪುಲ್ಲು ಎಂಚಿನ ಓದೆಲ್ಲಾರು ಪೂಜೆ ಇಂದು ಒಂಜಿ ಎಂಚಿನಪ್ಪ ಕುಕ್ಯುಂಬರ್ ಕ್ಯುಕ್ಯುಂಬರ್ ಕ್ಯುಕ್ಯುಂಬರ್ ಪನ್ಪೆರತೆ ಬಾರಿ ಕಾಮಿಡಿ ಉಂಡು ಮಾತ್ರ. ಆನಿಯನ್ ಬಿತ್ತು ಒಂಜಿ ಬಾರಿ ಕೊಡ್ತೇರು ಆನಿಯನ್ ಆನಿಯನ್ ಬಿತ್ತು ಮಸ್ತ್ ಉಂಡು ಮಾರ್ರೆ ನೀರುಳ್ಳಿ ಎತ್ಲ ಅನ್ಪೊಲೆ ಎಂಕ್ ಬಲೆ ಅವ ನಾನಾಗ ಪನ್ಪೆ. ಇಂದೆಂಚಿನ ಕೆಂಪುದ ಕ್ಯಾಬೇಜ್ ಬಿತ್ತುಂಡಾ ಕೆಂಪುದ ಕ್ಯಾಬೇಜ್ ಇಂದು ರಿಗುಡ್ ಗಾರ್ಡ್ ರಿಗುಡ್ ಗಾರ್ಡ್ಗೆ ರಿಜ್ ಗಾರ್ಡ್ ಇಂದು ತೋಜ ಒಂದು ಗುಲ್ನ ಪುಲ್ಲೆ ಕಂಡೆ ಅವ ಅಂದೆಲೆ ಇಂದು ಬ್ರಿಂಜಾಲ್ ಇಂದು ಇಂಚಿನ ಬಾರಿ ಶೋಕುಂಡು ಮಾತ್ರ ಕಂಚೆಲಾನ ಅಂದು ಇಂದು ಮೂಲಂಗಿ ಇಂದು ಪಚ್ಚ ಕ್ಯಾಬೇಜ್ ಇಂದು ಎಂಚಿನ ಒಂದು ಗೊತ್ತಿಜಿ ಇಂದು ಅಲಸಂಡೆ ಇಂದು ದಾದಾ ಇಂದು ಎಂಚಿನ ಒಂಜಿ ಗಾರ್ಡ್ ಇಂದು ಒಂಜಿ ಬೀಟ್ರೋಟ್ಗೆ ಬೊಕ್ಕ ಎಂಚಿನ ಒಂದು ಪಾಲಕ್ಗೆ ಪಾಲಕ್ ಪಾಲಕ್ ಇಂದು ಬಾರಿ ಸೋಕುಂಡು ಬಾಟಲ್ ಗಾರ್ಡ್ ಆಯ್ದು ಬೊಕ್ಕ ಅಂದೆಂಚಿನಪ್ಪ ಬೀನ್ಸ್ ಬುಕ್ಕೊಂಜಿ ಬೀನ್ಸ್ ಇಂದು ಬೀನ್ಸ್ಗೆ ಎಂಚಿನ ಇತ್ತೆ ಇಂದು ದಾದ ಆ ಇಂದು ದಾದ ತುಲೆ ಒಂದು ಒಂಚಿನ ಕೊತ್ತಂಬರಿ ಇಂದು ಎಂಚಿನಪ್ಪ ದಾದನ ಇಂದು ಒಂಜಿ ದಾದನ ನಮ್ಮ ಊರ್ದ ಮಾತತ್ತು ಬೇತೆ ಬೇತೆ ಪೂರ ಉಂಡು ಒಂದು ಕ್ಯಾಪ್ಸಿಕಮ್ಮು ಬಜ್ಜಿ ಬಜ್ಜಿ ಮಲ್ಪರೆ ಕ್ಯಾರೆಟ್ಗೆ ಇಂದು ದಾದ ಪಂಪ್ಕಿನ್ಗೆ ಇಂದೊಂಜಿ ಎಂಚಿನ ಅಂದೊಂಜಿ ಎಂಕ ಮುಖ್ಯ ಬೋಡಿತ್ತುನು ಕೆಂಪು ಬದುಪೆ ಇಂದೊಂಜಿ ಪಚ್ಚೆ ಬದುಪೆನ ಅಂದು ಅಂದು ಮಾರ್ರೆ ಬಾರ್ಸೋಗುಣ ಇನ್ನು ಸುರುಕ್ಕಿತೆ ಪಾಡೋಡು ಬಿತ್ತು ಇಂದೊಂಜಿ ದಾದನ ಗೊತ್ತಿಜಿ ಇಂದು ಪಪ್ಪಾಯಾಗೆ ಮಂಗಗ ತಿನ್ನರೆ ಇಂದೊಂಜಿ ಎಂಚಿನ ಗೊತ್ತಾಪುಜಿ ತೂನಗ ಕನ್ನಡಕ ಬೋಡು ಹೋದರೆ ಇಂದು ಬುಕ್ಕೊಂಜಿ ನಮೂನೆದ ಕ್ಯಾರೆಟ್ಗೆ ಇಂದು ಪಾಲಕ್ಗೆ ಬುಕ್ಕೊಂಜಿ ನಮೂನೆದ ಬದನೆಗೆ ಇಂದು ದಾದ ಮುತ್ತುರತ್ನವತ ಕೊರ್ತಿರಂದೆ ಪಳ ಪಳ ಹೊಳೆಯುವ ಮುತ್ತುರತ್ನ ಉಂಟು. ಅಂದು ಒಂದು ಬ್ರೊಕೊಲಿ ಬ್ರೊಕೊಲಿ ಗೊತ್ತು ನನಗ್ಲೆಗ್ ಡಯಟ್ ಡಯಟ್ ಫುಡ್ಡುಗು ಬ್ರೊಕೊಲಿ ಇಂದೆಂಚಿನ ಫ್ಯಾನಿ ಗ್ರೇಕ್ ಹಿಂದೆ ಪಾಡ್ದೆ ಮೆಂತೆ ಮೆಂತೆ ಒಂದು ಬಿಟರ್ ಗಾರ್ಡ್ ಒಂದು ಬೆಂಡೆಕಾಯಿ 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 ಅವಸ್ಥೆ ನೆನೆತ್ತ ಪಿರಾವು ಮಾತ ಬರೆತೇರು ಮಸ್ತ್ ಬರೆತೇರಂದೆ ದಾದಂದು ಓದೋಡಂಡ ಸೂಕ್ಷ್ಮದರ್ಶಕ ಬೋಡ ಅಂದೆ ಎಂಕ್ ಅತ್ತು ಮಾರ ಇತ್ತೆ ಈತ್ ತರಕಾರಿ ಮಾತ ಉಂಡದ ಅಂದೇನು ಎಂಚ ದಾದ ಮಲ್ಪುಣು ದಾದ ಎಂಕ್ಲ ಊರುಡು ಸೋಮವಾರ ಸಂತೆ ಅಲ್ಲು ಪೋದು ಕುಲ್ಲುದು ಮಾರೆ ಬೆಂಡೆಕಾಯಿ ಬದನೆಕಾಯಿ ಒಂಜೊಂಜಿ ಬಿತ್ತು ಕೊರ್ತೆರ್ ಐನೈನು ಬಿತ್ತು ಕೊರ್ತೆರ್ ಮಾರ. ಮುಲ್ಪ ರಾಶಿ ಪಿಜಿನ ಪತೊಂದು ಪೋಂಡ ಉಂಡತೆ ಮುಗ್ಗಿಂಡು ಕತೆ. ಈತ್ ಉಂದು ಉಂಡತೆ ಪ್ಯಾಕೇಜ್, ಆತ್ ಪ್ಯಾಕೇಜಿಗ್ ಐತ ಪ್ರೈಸ್ 120 ಬೊಕ ಪ್ಲಸ್ 40 ರುಪೀಸ್ ಐಕ್ ಉಂದು ಡೆಲಿವರಿ ಚಾರ್ಜ್. ಅಂಚಿನ ಅವಸ್ಥೆ ನನ ತರಕಾರಿದ ಅಂಗಡಿ ದೀಪುನು ಉಂದು. ಯಾರು ವ್ಲಾಗಿಂಗ್ ಮಾತ ಯಾರು ಏತ್ ಬಂಗಾತೆ ದಿನಾಲ ಪಾತೆರೊಡು ಪಾತೆರೊಡು ಏತ್ ಪಾತೆರೊಡು ಏತ್ ಪಾತೆರುಂಡಲ ಯಾರು ಜಿ ನಿಕ್ಲೆಗ್ ಸಮಾಧಾನನೇ ಆಪುಜಿ. ಏನು ಏತ್ ಪಾತೆರುಂಡಲ ವ್ಯೂಸ್ ದಿನ ದಿನ ಕಡಿಮೆ ಆವೊಂದುಂಡು ಮಾರ್ರೆ. ಎಂಕ್ ಮಂಡೆ ಬೆಚ್ಚ ಆಪುಂಡು. ಎಂಚ ವ್ಯೂಸ್ ಜಾಸ್ತಿ ಮಲ್ಪುಣ, ಎಂಚ ವ್ಯೂಸ್ ಜಾಸ್ತಿ ಮಲ್ಪುಣ ಎಂಚ ಅಂದ್. ಅಂಚ ಒಂಜಿ ತರಕಾರಿ ಅಂಗಡಿ ದಿಂಡಾವ ಅಂದ್, ಆರ್ಗ್ಯಾನಿಕ್ ವೆಜಿಟೇಬಲ್ ಶಾಪ್ ಬಂಬಿಲ ಅಂಚ ಮಾತ ತುಕ ಅದೇ ದೇವರ ದಯಟ್ ಒಂಜಿ ಎಡ್ಡೆ ಪ್ರಾರ್ಥನೆ ಮಲ್ತದು ಎಲ್ಲದ ದಿನ ಬಿತ್ತು ಪಾಡುವೆ. ತೂಕ ಓ ಮಾತ ಆಪುಂಡು ನಂಕ್, ಓ ಮಾತ ಕೈ ಪತ್ತುಂಡು, ಓ ಮಾತ ಕೈ ಕೊರ್ಪುಂಡು. ತೂಕ ನಿಕ್ಲ ಮಾತೆರ್ನ ಆಶೀರ್ವಾದ ಇಪ್ಪಡು. ಎಡ್ಡೆ ಎಡ್ಡೆ ಒಂಜಿ ನಮ್ಮ ಜಾಲುಡು ತರಕಾರಿ ಮಾತ ಆವಡು ನಿಕುಲ್ಲ ಬಲೆ ನಿಕ್ಲೆಗ್ಲ ಮಾತ ಕೊರ್ಕ ರಾಶಿ ರಾಶಿ ಬಟ್ಟಿ ಬಟ್ಟಿ. ಶೆಕೆ ಅಂದ್ ಭಯ ಭಯನಾಗ ಇಡೀ ಬೇಪುಂಡು. ಐತೆ ರೆಡಿ ಯಾನ್ ಒಂಜಿ ಸ್ವೀಟ್ ಮಲ್ಪೆರೆ ಪಿದಾಡ್ದೆವ. ಏರ ಒಂಜಿ ಶಾರ್ಟ್ಸ್ ಇಡು ಬಾದುಷ ಏನೋ ಶಾರ್ಟ್ಸ್ ಓಪನ್ ಮಲ್ಪುನಗ ಇಟ್ಟು ಬಾದುಷದ ಬರೊಂದುಂಡು. ಎಂಕು ತೂದು ಐನ ಆಸೆ ಆಯ್ತು ದಾದ ಬಲ್ಲೆ ಅಂಚ ಐನು ಮಲ್ಪೆರೆ ಪೂರ ರೆಡಿ ಮಲ್ತ್ ದೀತೆ. ನಾನು ತೂವೊಡು ಎಂಚ ಬರ್ಪುಂಡು ಇಟ್ಟು ತೋಜಾಯಿ ಲೆಕ್ಕನೆ ನಂಕ್ ಆಪುಂಡು ಎಂಚ ಗೊತ್ತುಜಿ, ಟ್ರೈ ಮಲ್ಪೊಡಿನಿ. ಬಾದುಷ ಮಲ್ಪೆರೆ ಬೋಡಾಯಿನಂಚಿನ ಮುಖ್ಯ ಸಾಮಗ್ರಿ ಮೈದಾ ಬೊಕ ತುಪ್ಪ, ಅಡುಗೆ ಸೋಡಾ, ಬೆಂಜಣ. ಈ ತೈನ್ ಉಪ್ಪು ಪಾಡ್ದು ಸಮ ಕಲತ್ತದು ಈ ನಮೂನೆಡ್ ಉಂಡೆ ಮಲ್ತದು ಒಂಜಿ 10 ನಿಮಿಷ ಅಂಚನೆ ಬುಡೊಡಿಗೆ ಮುಚ್ಚಿದು. ಉಂದು ಅಂಚ ಅವೆನ್ ಪೂರ ಅಲ್ಪ ದೀತಿ ಆನಿತ್ತೆ ಎನ್ಕ್ಲ ಗುಡ್ಡೆಗ್ ಪಿದಾಡ್ದೆ ಒಂತೆ ಪೂ ಕೊಯ್ಯೋಡು ಪಂಡ್ದು. ಅನಿತ್ತೆ ಮೂಲುಂಡತೆ ಕೇಪರ್ದ ಪೂ ಕೊಯ್ಯರ ಬೈದೆ ಗುಡ್ಡೆದ ನಡೂಟುಲ್ಲನೆ ಏತ್ ಶೋಕ್ ಸೀನ್ ತೂಲೆಗೆ. Hi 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 hi. Bunty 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 Bunty. Badusha ಮಲ್ಪೆರುಂಡತೆ ಸರಿಗೆ ಸರಿಗೆ ಆನೆ ಮುಟ ಸಕ್ಕರೆ ಪಾಕ ಮಲ್ಪೊಡು. ಐಡ್ದು ಬುಕ ಈ ನಮೂನೆಡ್ ಉಂಡೆ ಮಲ್ತದು ಐನ್ ಮೆಲ್ಲ ಮೆಲ್ಲ ತಟ್ಟದು ಎಣ್ಣೆಡ್ ಗೋಲ್ಡನ್ ಬ್ರೌನ್ ಕಲರ್ ಬನ್ನೆ ಮುಟ ಕಾಯ್ಪೊಡುಗೆ. ಗೋಲ್ಡನ್ ಬ್ರೌನ್ ಕಲರ್ ಬರೋಡಿಗೆ ಬಟ್ ಏನ ಗೋಲ್ಡನ್ ಬ್ರೌನ್ ಕಲರ್ ಬರೊಂದಿಜ್ಜಿ ಅವು ಬನ್ಸದ ಕಲರ್ ಬೈದುಂಡು ಇಪ್ಪಡು. ನಮ್ಮ ಸಕ್ಕರೆ ಪಾಕದ ಮುಲ್ಪ ರೆಡಿ ಆತುಂಡು. ಐಕ್ ಒಂಜಿ ಲಿಂಬೆ ಪುಡಿಲ ಪುಂಟುದು ಒಂಜಿ 4 ಎಸಳು ಏಲಕ್ಕಿಲ ಮಾತ ಪಾಡ್ದು ಈ ಕಾಯ್ತನಂಚಿನ ಬಾದುಷದ ಬನ್ಸ್ನ ಐಕ್ ಪಾಡೋಡು. ಏತು ಪೊರ್ಲುದ ಏತು ಶೋಕುದ ಬಾದುಷ ಆತುಂಡತೆ. ಬಾದುಷದ ಟೆಕ್ಸ್ಚರ್ ಪೂರ ನಮ್ಮ ವೀಡಿಯೋಡ್ ತೂಯಿಲೆಕ ಮಾತ ಬೈಜಿ ಆಂಡಲ ಐತ ಒಂಜಿ ಟೇಸ್ಟ್ ತೂಕ ಇಂಚ ಉಂಡು ಬೇಕರಿಡ್ ಪೂರ ತಿಕ್ಕುಂಡು ಉಂಡ ಇಂಚ ಯಾನ್ ಬೊಕ ಐಕ್ ಬೇಕಿಂಗ್ ಸೋಡಾ ಮಾತ ಪಾಡ್ದಿಜಿ ಅಂಚ ಐತ ಉಲಾಯಿ ಲೇಯರ್ ಲೇಯರ್ ಮಾತ ಬೈದಿಪ್ಪಂದ್ ದಾದನ ಒಂಜಿ ಮೈದಾದ ಅಂಚಿ ಸ್ವೀಟ್ ದ ಲೆಕ ಇಪ್ಪಾತೆ ಬಾದುಷ ಅಂದ್ ಪುದರ್ ಮಾತ್ರ ಆತಿಪ್ಪ ಐಕ್ ತೂಕ ಐತ ಟೇಸ್ಟ್ ಎಂಚ ಆತುಂಡು. ಬಾದುಷದ ಫಸ್ಟ್ ಬೈಟ್ ದಾನು ಎಂಕು ಬಾದುಷ ಎಂಚ ಇಪ್ಪುಂಡು ಪಂಡ ಕಲ್ಪನೆ ಇಜ್ಜಿ ದಾದನ ಒಂಜಿ ಸ್ವೀಟ್ ತಿಂದಿಲೆಕ ಆಪುಂಡು ಆತೆ ಎಫರ್ಟ್ ಆತೊಂಜಿ ಎಡ್ಡೆ ಆತಿಜ್ಜಿ ಸಕ್ಕರೆ ಪಾಕ ಜಾಸ್ತಿ ಹೋಯ್ತೋ ನೋಡಂದು ಇಂಚಿ ನಾನು ಗೊತ್ತಾಪುಜಿ ಎಂಕ್. ಬಯ್ಯದ ಮಾತೆಯನ್ನ ಕಾರ್ಯಕ್ರಮ ಆಯ್ಬೊಕ್ಕ ಲಾಸ್ಟ್ಗೊಂಜಿ ಭಜನಾ ಕಾರ್ಯಕ್ರಮ ಒಂದುಂಡು. ಬಲೆ ಮಾತೆಲ್ಲ ಕುಲ್ಲುದು ಭಜನೆ ಶುರು ಮಲ್ಪುದನ. ಜಯ ಜಯ ಶ್ರೀ ಗಿರಿ ರಾಜಕುಮಾರಿ, ಜಯ ಗಿರಿಶಾನನ ಚಂದ್ರ ಚಕೋರಿ, ಜಯ ಜಯ ಶ್ರೀ ಗಿರಿ ರಾಜಕುಮಾರ. ನಾಮ ಬಿಡುವನಲ್ಲ ಎನ್ನ ನೀನು ಬಿಡಲು ಸಲ್ಲ, ನಿನ್ನ ನಾಮ ಬಿಡುವನಲ್ಲ ಎನ್ನ ನೀನು ಬಿಡಲು ಸಲ್ಲ. ಘನ್ನ ಮಹಿಮಾ ವಿಜಯ ವಿಠಲ, ನಿನ್ನ ಭಕ್ತನ ಕೇಳೋ ಸೊಲ್ಲ. ಘನ್ನ ಮಹಿಮಾ ವಿಜಯ ವಿಠಲ, ನಿನ್ನ ಭಕ್ತನ ಕೇಳೋ ಸೊಲ್ಲ. ಸದಾ ಎನ್ನ ಹೃದಯದಲ್ಲಿ ವಾಸ ಮಾಡೋ ಶ್ರೀಹರಿ, ನಾದಮೂರ್ತಿ ನಿನ್ನ ಚರಣ ಮೋದದಿಂದ ಭಜಿಸುವೆನು. ಸದಾ ನಿನ್ನ ಹೃದಯದಲ್ಲಿ ವಾಸ ಮಾಡೋ ಶ್ರೀಹರಿ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ, ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. 12 ಗಂಟೆ ಮಧ್ಯರಾತ್ರಿಗೆ ನೋಡಿ ಒಂದು ಸುಂದರವಾದ ದೃಶ್ಯ ಇಲ್ಲಿ. ಈ ಬೆಕ್ಕಿನ ತಲೆಯಲ್ಲಿ ಉಂಟು ಅಂತ ಗೊತ್ತಾಗುವುದಿಲ್ಲ. ಅವಸ್ಥೆ ನೋಡಿ. ನಾವು ಸಣ್ಣದಿರುವಾಗ ಸಹ ಇಷ್ಟೊಂದು ಸುಖದ ಸುಪ್ಪತ್ತಿಗೆ ಇರಲಿಲ್ಲ ನಮಗೆ. ಇವರದ್ದು ನೋಡಿ.